ನಮಸ್ಕಾರ ಫ್ರೆಂಡ್ಸ್, ಇನಿಯನ ಮಸಾಲಾ ಚಿತ್ರಾನ್ನ ಮಲ್ಪುನೆಂಚ ಜೋಜಾಂದುಲ್ಲೆ ಒಂದು ಮಲ್ಪರೆಗ್ಲ ಸುಲಭ ಜಾಸ್ತಿ ಸಾಮಾನ್ಲ ಬೊಡ್ಚಿ ಅಂಚನೆ ಬಾರಿ ರುಚಿಯಾದುಪ್ಪುಂಡು. ಸುರುಟಿಯಾನ್ ಒಂಜರ ಲೋಟ ಬೊಳಂತೇರಿನ ತೆಗದೀತ್ತ ನನ್ನ ಒಂಜಿ ಬಣಲೆಗ್ ಒಂಜಿ ಮಲ್ಲ ಚಮಚದಾತ್ ಎಣ್ಣೆ ಪಾಡೊಂದು, ಕಾಲ್ ಕಿಂಜ ಚಮಚದಾತ್ ಸಾಸಿಮಿ ಪಾಡೊಂದುಲ್ಲೆ. ಎಣ್ಣೆ ಕಾಯ್ದುಂಡು ಪಂಡ ಸಾಸಿಮಿ ಪುಡಾವೊಂದುಂಡು ಒಂದೆಕ್ ಮೂಜಿ ಉದ್ದ 3 ದಿನಂಚಿನ ನೀರುಳ್ಳಿ ಪಾಡ್ಗ ಐತೊಟ್ಟುಗು ಒಂಚೂರ್ ಬೇವ್ರೆ ಉಂದೆನ್ ಅದಗದಗ ತಿರ್ಗಾವೊಂದುಪ್ಪೊಡು. ನೀರುಳ್ಳಿ ಇತ್ತೆ ಒಂತೆ ಕಾಯ್ದುಂಡು ಒಂದೆಕ್ ನನ್ನ 50 ಗ್ರಾಮ್ ದಾತ ಕಡ್ಲೆ ಪಾಡ್ಗ ಇತ್ತೆ ನೀರುಳ್ಳಿ ಕಾಯ್ದುಂಡು ಅಂಚನೆ ಕಡ್ಲೆಲ ಪಟಪಟ ಪನೊಂದುಂಡು ಒಂದೆಕ್ ದೆಕದಿತ್ತಿನಂಚಿನ ಅರಿ ಪಾಡ್ದು ಮಿಕ್ಸ್ ಮಲ್ಪುಗ. ನನ ಒಂಜಿ ಮಲ್ಲ ಚಮಚ ಮುಂಚಿದ ಪೊಡಿ, ಕಾಲ್ ಮಲ್ಲ ಚಮಚ ಮಂಜೋಲ್ ಪಾಡ್ದು ಶೋಕುಡು ಮಿಕ್ಸ್ ಮಲ್ದೆ, ಒಂಜರೆ ಕಿಂಜ ಚಮಚ ಉಪ್ಪು ಪಾಡ್ದು 10 ಸೆಕೆಂಡ್ ಕಾಯಾದ್ ಮೂಜಿ ಲೋಟೆ ನೀರು, ಒಂಜಿ ಕಿಂಜ ಚಮಚ ಸಕ್ಕರೆ ಪೌಡರ್ ಒಂಚೂರು ಜಾಸ್ತಿಲ ಪಾಡೋಲಿ ಬೊಕ ಒಂಚೂರು ತಾರಾಯಿ ಪಾಡ್ದೆ. ನಾನು ಒಂದೇನು ಶೋಕುಡ್ ಮಿಕ್ಸ್ ಮಲ್ತದು ಬಾಯಿ ಮುಚ್ಚಿದು ಬೆಯ್ಯರೆ ತೀತ್ತೆ. ಇತ್ತೆ ನೀರ್ ಪೂರ ಆಜಿದ್ ನುಪ್ಪುಲ ಬೇಯ್ದುಂಡು ಟೇಸ್ಟಿ ಚಿತ್ರಾನ್ನ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚೆನೆ ದ ನ್ಯೂ ಹೋಮ್ ಕಿಚನ್ ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.